ವೆಲ್ಕಮ್ ಟು ಊರ್ದಾರ್ ಚಾನೆಲ್. ನಮ್ಮ ಊರ್ದ ಹೀರೋಯಿನ್ ಬಲ್ ಇದು ಒಂಜಿ ಸ್ಟ್ರೀಟ್ ಡಾಗ್ ಮಾತಿರ್ನಲ ಇಲ್ಲಾಗ ಪೋಂದು ಬರೋಂದಿಪ್ಪಲು 10 ನಿಮಿಷ ನಮ್ಮ ಅಲ್ಪ ಅಂಡ 10 ನಿಮಿಷ ನನರೇನಲ್ಪ ರಾತ್ರಿಗೆ ಮಾತ ನಮ್ಮ ಇಲ್ಲಲ್ಲಿ ಇಪ್ಪುಜಲು ಸ್ವಲ್ಪ ಇಪ್ಪಲು ಗೊತ್ತಿಚ್ಚಿ ನಿಕ್ಲ ಇಲ್ಲಾಗಲ ಅಂಚನೆ ಸ್ಟ್ರೀಟ್ ಡಾಗ್ ಬರೋಂದಿಪ್ಪದು ಬರ್ಪಲು 10 ನಿಮಿಷ ಜೆಪ್ಪಲು ಬೊಕ್ಕ ಪೊಪ್ಪಲು ಬೊಕ್ಕ ಕೋರಿ ಮಂತಿನಾನಿಕೆ ನೋಡೊಂದಿಜ್ಜಿ ಆಯ್ತಾ ಸ್ಮೆಲ್ಗೆ ಪಾರೊಂದು ಬರ್ಪರು ಬೊಕ್ಕ ಒಂಜಿ 2 3 ಎಲು ತಿಕ್ಕದ ಕೂಡಲೇ ಖುಷಿ ಇದು ಪೋಪರು.